ಅವಂಚೆನ ಸ್ಟೈಲ್ ಅಂಚ ತೋಜರ ಒಟ್ಟಿಗೆ ಉಪ್ಪುಗೆ ಒಟ್ಟಿಗೆ ಸಕ್ಕರೆಗೆ ಮಹಾದೇವನನ್ನು ಸ್ತುತಿಸುತ್ತಾನೆ. ಕಾಂಡೆನೆ ಬೇಗ ಬೈದ ಟೈಮ್ ಐತಿ ಗಂಟೆ ತುಪ್ಪ ಗಂಟೆ ಒರ್ಮಾಂಡ್ ಕಾಂಡದ ಒರ್ಮರೆತ್ತಲ್ಲ ಹಿಂಗೆಲ್ಲ ಕಲಶ ಜಾಯರನ್ನು ಅಂಜನೆ ಮಾತೆಲ್ಲ ಬೈದೇರಿ. ಸೊ ಕಲಶ ಜಾಪಿನೆಲ್ಲ ಕ್ಲಿಪ್ಪಿಂಗ್ಸ್ ಪಾಡುವೇರಿ. ಸೊ ಕೂಲೆ ಮಾತೆಲ್ಲ ಇಲ್ಲಿ ನಮ್ಮ ಕಲಶ ಜಾಯರ ಅಡಿಗೆ ನವರಾತ್ರಿ ಮುಗಿಂಡು ಜಾತ್ರೆ ಮುಗಿಂಡು ಬರ್ತಾರೆ ಕಾಂಡೆ ಮಾತೆಲ್ಲ ಬೈದಿರು ನನ್ನೆಲ್ಲ ಚೆನ್ನಾಗಿ ಬರ್ತದೆ. ಆಂಡಿನಿ ಲಾಸ್ಟ್ ನೀಗ ನಮ್ಮನೆ ಪುರ ಎಲ್ಲ ಎಂಜಿಡ್ ಬಕ್ಕ ನನ್ನ ಫಂಕ್ಷನ್ ಮದಿಮೆದಲ್ಲಿ ತುಗಿಯರತ್ತ ನವರಾತ್ರಿ ಆಂಡದ ಅವಂಚೆನ ಸ್ಟೈಲ್ ಅಂಚ ತೋಜರ ಓಕೆ ಇನ್ನು ನವರಾತ್ರಿದ 10ನೇ ದಿನ. ಸೊ ಇನ್ನು ಕಾಂಡೆ ಕಲಶ ಜಾಯರುಂಡದೆ ಅಂಚಾದ ಆಯ್ತಾ ವೀಡಿಯೋ ನಿಕಡೆ ಶೇರ್ ಮಂತೊಂದುಲ್ಲೆ. ಸೊ ಕಾಂಡೆದ ಪೂಜೆ ಒಂದುಂಡು. ಸೊ ಕಾಂಡೆಯಲ್ಲಿ ಪೂಜೆ ಇರ್ಬೇಕ ಕಲಶ ಜಾಪಿನ ಏತು 9 ಗಂಟೆದ ಉಲ್ಲ ಇದಾದನ ಟೈಮ್ ಉಂಡು ತಂಚಾದ ಆ ಟೈಮ್ದುಲ್ಲ ಕಲಶ ವಿಸರ್ಜನೆ ಬೇರುಂಡು. ಸೊ ತೂವಲಿ ಇತ್ತೆ ಪೂಜೆ ಒಂದುಂಡು ಟೈಮ್ಲ ಒರಂಬ ಇರುವಾಂಡು. ಸೊ ಓಕೆ ತೂವೊಂದು ಪುಲೆ ವೀಡಿಯೋನು ಕೆಡುವನ್ ಊಟ ಮಾಡಿ ಚಾ ಮಾಡಿ ಕುಡಿ ಮಾಡಿ ಇಡ್ಲಿ ಬಕ ದಾಲ್ ಇಂತ ಕಾಂಡದ ಸ್ಪೆಷಲ್ ಮೇರೆ ದಿಕ್ಕುನು ಮಾಡಿ ಎಲ್ಲ ಪೂಜೆಗೆ ಅದನ್ನ ಪಟ್ರತಿ ಕೊಡಿ ಹೀರೆ ದಿಕ್ಕುನು ಮಂಜಿ ಮಾಡು ಮಂಜಿ ಒಡ್ಡಿದಲ್ಲ ಅಪ್ಪ ವಾ
ತೋಲೆ ಚಾಪರ್ ಪುರ ಸೀಂತಲೆ ಪಿದಾಡಿ ಇಡ್ಲಿ ತಿಂದದ ಅಣ್ಣ ಉಲ್ಲ ಇಡ್ಲಿ ಪಲಾವ್ ತಿಂದ ಕಾಂಡೆ ಚಾಕ್ ಇಡ್ಲಿ ಇತ್ತಂಡು ಅಂಚನೆ ಇಲ್ಲಡು ಪಲಾವ್ ಮಂತಿತ್ತೀರು ಇಡ್ಲಿ ತಿಂದಿದ್ದು ಬಕ್ಕ ಪಲಾವ್ಲ ಟೇಸ್ಟ್ ಮಂತೊಂದುಲ್ಲ ಸೊ ತೂವಲಿ ನಿಂದು ಲಾಸ್ಟ್ ಪಂಡ ನಮ್ಮ ಇನಿ ಒಟ್ಟಿಗೆ ಇಂಚ ತಿಕ್ಕುನ ನವರಾತ್ರಿ ದನಿತ ಡೈಲಿ ತಿಕ್ಕೊಂದಿತ್ತ ಒರ್ಂಬ ದಿನಲ ಬಯ್ಯನ ಕತ್ತಲನಗ ಪೂಜೆ ಉಪ್ಪುಂಡು ಅಂಚನೆ ಮಾತೆರ್ಲ ಬತ್ ಸೇರೊಂದಿತ್ತ ಬಟ್ ಇನಿ ಕಾಂಡೆ ಅನಗ ಅಂದು ನಿತ್ತ ಪೂಜೆದ ಲಾಸ್ಟ್ ವ್ಲಾಗ್ ಸೊ ಅಂಚ ಒಟ್ಟಿಗೆ ಕುಲೊಂದು ಚಾ ಬರ್ದು ಮಾತ ಇತ್ತೆ ಟೈಮ್ ಪಾಸ್ ಮಂತೊಂದುಲ್ಲ ಗಮ್ಮತ್ ಆಪುಂಡು ಮಾತೆರ್ಲ ಒಟ್ಟಿಗೆ ತಿಕ್ಕನಾಗ ಪೂರ ಸೊ ಆಯ್ರದ್ದು ಬಕ್ಕ ಪ್ರಸಾದ ಇತ್ತಂಡು ಅವು ಒಂದು ಆರಿತ ಪ್ರಸಾದ ಮನ್ಪೇರು ಇತ್ತಂಡು ಪಾಯಸ ದೇವೇರ್ನ ನೈವೇದ್ಯ ಅವೆಲ್ಲ ತಿಂದದು ನಮ್ಮ ನನ್ನ ಪಿದಾಡಿನಿ ಪ್ರಸಾದ ಅರಿತ ದೇವೇರ್ನ ನೈವೇದ್ಯ ಅಂಚನೆ ಬಯ್ಯನಾಗ ಇಂಕುಲಿ ನಿಮ್ಮ ಬೋಲಾರ ಮಾರಿಯಮ್ಮ ದೇವಸ್ಥಾನಗ ಬತ್ತ ಮುಲ್ತ ಇನಿ ತೇರು ಆಯುಧ ಪೂಜೆ ದನಿ ಮುಲ್ತ ತೇರು ಆಪಿನಿ ಸೊ ತೂವೊಲಿ ಯಾನ್ಲ ಮಿಸ್ ಮನ್ಪುಜಿ ಎಂಕ್ ಮೂಲ್ ಬತ್ತು ಪೂರ್ಣನೆ ಸಮಾಧಾನ ಆಪಿನಿ ಬತ್ತು ಜಡದ ಅದನ್ನು ಬೇಜಾರು ಆಪುಂಡು ಅಂಚ ಸಾಯ್ಪಂಡು ನಮ್ಮ ಊರ್ದದ ಪ್ರತಿ ವರ್ಷಲ ಯಾನ್ ಮಿಸ್ ಮನ್ಪುಜಿ ಸೊ ಅಂಚಾದ ಎಂಕುಲು ಬಯ್ಯನಾಗ ಮುಲ್ಪ ಪ್ರೊಸೆಷನ್ ಮಾತ ತುಯ್ಯಾರೆ ಬತ್ತಿತ್ತ ಸೊ ನಿಕುಲ್ಲ ವೀಡಿಯೋನ ಎಂಡ್ ಮುಟ್ಟ ತೂಲಿ
ಬಿಡಲಾರೆ. ಆ ಮಗುವನ್ನು ನಾನೇ ಹತ ಮಾಡುತ್ತೇನೆ. ಒಂದಲ್ಲ ಒಂದು ದಿನ ಹತ ಮಾಡಿಯೇ ಸುತ್ತ. ದೇವಾದಿ ದೇವತೆಗಳಿಗೆ ಕಂಟಕಪ್ರಾಯರಾದರು. ಅಸುರ ಪುತ್ರರು ದೇವಲೋಕವನ್ನೇ ಕಣ್ಗೆಡಿಸಲು ಮುಂದಾದರು. ಇದನ್ನು ತಡೆಯಲು ಪರಶಿವನು ವೃಷಭಾವತಾರವನ್ನು ತಾಳಿದನು. ಶರಣಾಗಿ ಮಹಾದೇವನನ್ನು ಸ್ತುತಿಸುತ್ತಾನೆ.